ಸ್ವಾಮಿ ಅಪ್ಪೆ ಜಲದುರ್ಗೆ, ಸ್ವಾಮಿ ಪರಿವಾರ ಪಂಚಲಿಂಗೇಶ್ವರ, ಸ್ವಾಮಿ ಪೆರುಗೋಡಿ ವಿಷ್ಣುಮೂರ್ತಿ ದೇವರೇ, ಸ್ವಾಮಿ ಗ್ರಾಮದೈವ ಅಬ್ಬೆಜಲ ಅಂಚನೆ ಎಂಕಲ ನಂಬಿಂಚಿ ಪೂರ ಪರಿವಾರ ದೈವಲೇನು ಮನಸಾರ ನೆನೆತಂದು 78 ವರ್ಷದ ಇತಿಹಾಸ 78 ವರ್ಷ ಎಂಕಲ್ನ ಈ ಕುಂಜಾಡಿಡು ಒವ್ವೇ ನೇಮ ನಡಾವಳಿ ನಡಪಂದೆ 78 ವರ್ಷ ಅಂಡು ಅಂಚ ಆ 78 ವರ್ಷಗೂ ದುಂಬು ಮೂಲು ಎಂಚ ನಡತೊಂದಿತ್ತಲು ದುಂಬುದ ಇತಿಹಾಸ ಎಂಚಿನ ಒಂಜಿ ಚೂರು ಎನ್ಕ ತೆರಿನಾಥ ಮಟ್ಟಿಗೆ ಪನಿಯಾರ ಪ್ರಯತ್ನ ಮಲ್ಪೆ. ಕುಂಜಾಡಿ ಪಂಡ ಒಂದು ದುಂಬು ಬಲ್ಲಾಕಲ್ನ ಒಂಜಿ ಒಡೆತನ ಹೊಡಿತನಂಚಿನ ಜಾಗೆ. ಈ ಕುಂಜಾಡಿನ ಪಂಡಂದು ಸಣಂಗಲ, ಬುಳಿಕಲ, ಬಂಬಿಲ, ಕುಂಜಾಡಿ ಈ 4 ಗ್ರಾಮಡು 4 ಬಲ್ಲಾಳರು ಇತ್ತೇರಿನ ಅನ್ಪನು ಇತಿಹಾಸ. ಮುಲ್ಪ ನಾಗ ಬ್ರಹ್ಮೇರ್ನ ಸಾನ್ನಿಧ್ಯ, ನಾಗ ಸಾನ್ನಿಧ್ಯ, ಅಂಚನೆ ಗ್ರಾಮದೈವ ಅಬ್ಬೆಜಲಯನ ಸಾನ್ನಿಧ್ಯ, ಬುಕ್ಕೋ ಉಲ್ಲಾಕಲ್ನ ಸಾನ್ನಿಧ್ಯ, ಧರ್ಮದೈವ ಪಿಲಿ ಚಾಮುಂಡಿ, ದ್ಯಾವತೆ, ವರ್ಣರ ಪಂಜುರ್ಲಿ, ಕಲ್ಲುರುಟಿ, ಬುಕ್ಕ ಬಬ್ಬರಿಯೆ ಈತ್ ದೈವ ಸಾನ್ನಿಧ್ಯಲು ಮುಲು ಎಂಕಲ್ನ ಈ ತರವಾಡು ತೋಜಿದು ಬರ್ಪುಂಡು. ಈಡೆಗ್ ಈ ಗ್ರಾಮದೈವ ಅಬ್ಬೆಜಲಯನೇ ಈ ಗ್ರಾಮಕ್ಕೂ ಪ್ರಧಾನವಾಯಿನ ದೈವ. ಈ 4 ಗ್ರಾಮಕ್ಕೂ ಪ್ರಧಾನವಾಯಿನ ದೈವ ಅಬ್ಬೆಜಲಯ. ಈ ಅಬ್ಬೆಜಲಯ ಈಡೆಗ್ ಬತ್ತನೆಗೆ ಒಂದು ಇತಿಹಾಸ ಉಂಡು. ಅವು ಈ ನಮ್ಮ ಭೂತದ ಪಾಡ್ದ ನಡುಲ ನಂಗೆ ತೆರೆದು ಬರ್ಪುಂಡು. ಹಿರಿಯ ಕಲ್ಪನ್ಪಿಂಚಿ ಪಾತೆರೊಡ್ಲ ಗೊತ್ತು ಅದು ತೆರೆಯೊಂದು ಉಂಡು. ಅಬ್ಬೆಜಲಯ ಇಡೆಗೆಂಚ ಬತ್ತನದ ಬಂಡ ಮೂಲು ದುಂಬು ಒವ್ವೇ ಆರಾಧನೆಗೆ ಒವ್ವೇ ದೈವ ದೇವರು ಇದ್ಯಾಂದನ ಪೊರ್ತುಡು ಸನಂಗಲ, ಬುಳಿಕಲ, ಬಂಬಿಲ, ಗುಂಜಾಡಿ ಈ 4 ಗ್ರಾಮದ ಬಲ್ಲಾಕಲ್ನಕ್ಲು ಉಪ್ಪಿನಂಗಡಿ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನಡು ಜಾತ್ರೆ ಆಪನ ಪೊರ್ತುಗು ಪೋಪೇರು. ಅವಳು ಅಲ್ಪದ ನೇಮದ ಪೊರ್ತುಡು ಅಲ್ಪ ದೈವದ ಪ್ರಾರ್ಥನೆ ಮಲ್ತೊಂಬೇರು. ಎಂಕ್ಲೆಗೆ ಪೂಜೆ ಮಲ್ಪೆರೆ ಒಂಜಿ ದೇವೇರ್ಲ ಬುಕ್ಕೋ ಎಂಕ್ಲನ ರಕ್ಷಣೆಗೆ ಒಂಜಿ ದೈವಲ ಬೋರ್ಡು ಒಂದು ಪಂಡದು ಅಂಚ ಐನು ಒಪ್ಪಿತದು ಅಲ್ಪ ಹಿಡ್ದು ಒಂಜಿ ಲಿಂಗ ರೂಪಡು ದೇವೇರ್ನ ಸಾನ್ನಿಧ್ಯವನ್ನ ಅಂಚನೆ ದೈವ ಸಾನ್ನಿಧ್ಯವನ್ನ ತಂದು ಒಟ್ಟಿಗೆ ಬಂದಾಗ ಪುತ್ತೂರದ ಇತ್ತೆ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಆ ಸನ್ನಿಧಿಗೆ ಬಂದಾಗ ಅವಳು ಕತ್ತಲೆ ಆಪಂಡಿಗೆ ಆ ಕತ್ತಲಾಯನ ಪೊರ್ತುಡು ಆಕಲು ಅವಳು ಆನಿ ಉಂತುದು ಮನದನೆ ಪಿದಾಡ್ನೆಂದು ಪಂಡದು ಅವಳು ಆ ಲಿಂಗ ರೂಪದ ಶಿವಲಿಂಗನು ಅಲ್ಪ ದೀಪೇರು ದೀನ ಪೊರ್ತುಡು ಮನದನೆ ಲೆಕ್ಕದ ಪಿದಾಡ್ನಾಗ ಆ ಲಿಂಗ ರೂಪದ ದೇವರನ್ನ ಅಲ್ಪ ದೀಯರ ಅವು ಅಲ್ಪಡ್ದು ದೆಪ್ಪೆರ ಬತ್ತಿಜಿಗೆ ದೆಪ್ಪೆರ ಬರಂದ ನಡೆದಾಯ್ತು ಅಲ್ಪ ಆ ನೆತ್ತ ಪೊರ್ತುಡು ಅಲ್ಪ ವಿರಮಿಸರ ಬತ್ತನ ರಾಜಡ ಪೋದು ಪನ್ಪೇರಿಗೆ ಇತ್ತೆ ಆ ಕೋರ್ಟದ ಇತ್ತನ ಜಾಗೆಡೆ ಅರಮನೆ ಇತ್ತನ ಪ್ರತೀತಿ ಆಡ ಪೋದು ಪನ್ನಾಗ ಪಟ್ಟದಾನೇನು ಕೂಡ ಪಡೋದು ವೈಪಾಂಡಂದು ಇತ್ತಲ್ಲ ಅಲ್ಪಡ್ದ ಆ ಲಿಂಗ ರೂಪದ ಶಿವಲಿಂಗನು ವೈಪ್ಯಾರ ಆಯ್ಜಿಂದ ಪನ್ನಾಗ ಅಕಲು ನಾನಾ ನಮರಡು ಪ್ರಯತ್ನ ಮಂತಲ್ಲ ವೈಪ್ಯಾರ ಆವಂದಿಪ್ಪನಾಗ ಕಡೆಗೆ ಆ ಲಿಂಗ ರೂಪದ ಒಂದು ಅವಲೇ ನೆಲೆಯಾದ ಇತ್ತೆ ಮಹಾಲಿಂಗೇಶ್ವರ ಎಂದು ಪಂಡದು ಅಲ್ಪ ಪ್ರಸಿದ್ಧಿ ಆದುಂಡು ಅವಲೇ ಅಂಗಣತ್ತ ಎಂದು ಪನ್ಪುನ ರೂಪಡು ಈ ದೈವ ಅಲ್ಪ ನೆಲೆ ಆಪುಂಡು ಆತನಾಗ ಮುಲ್ಪ ಪೋಯಿನ ಈ 4 ಜನ ಸನಂಗಲ, ಬುಳಿಕಲ, ಬಂಬಿಲ, ಕುಂಜಾಡಿದ ಈ 4 ಜನ ಬಲ್ಲಾಳ್ರನ್ನಕ್ಲ ಅಕ್ಲಿಗೆ ಪ್ರಾರ್ಥನೆ ಮಲ್ತೊಂಬಿರಿ ಎಂಕ್ಲಿಗೆ ಎಂಚಲ್ಲ ದೇವರು ಎಂಕ್ಲಿಗೆ ಇಡೆಗೆ ಲೆತೊಂದು ಬರೆಯರ ಆಯ್ಜಿ ದೈವ ಈ ಅನ್ನ ಎಂಕಲ್ನೊಟ್ಟಿಗೆ ಬರೋಡು ನನ್ನ ದೇವರ ಆಪುನ್ಲ ದೈವ ಆಪುನ್ಲ ಎಂಕ್ಲಿಗೆ ಈ ಎಂದು ಪಂಡದು ಪ್ರಾರ್ಥನೆ ಮಲ್ತೊಂಬರಿಗೆ ಅಕಲ್ನ ಆ ಪ್ರಾರ್ಥನೆಗೆ ಒತ್ತೊಂದು ದೈವ ಅಕಲ್ನೊಟ್ಟಿಗೆ ಬರ್ಪುಂಡಿಗೆ ಬತ್ತಿಂಚಿ ದೈವ ಈ ಗ್ರಾಮಕ್ಕೂ ಪ್ರವೇಶ ಆನಾಗ ಪ್ರವೇಶ ಆಪುನ ಪೊರ್ತುಡು ದಾನೆ ಆಪುನ ದಂಡ ಮೂಲು ಬೂಡುಡು ಇತ್ತನ ರಾಣಿ ಅಬ್ಬೆಗೆ ಕನಟ್ಟು ಬತ್ತತ್ತು ತೋಜುಂಡಿಗೆ ಈ ದೈವ ಕನಟು ತೋಜೊಂದಿಪ್ಪನಾಗ ಅಬ್ಬೆ ದಾನೆ ಬಂದ್ಬಿಡು ಒಂದು ಈ ಕನಟು ತೋಜು ನಾವು ಬೇರೆ ಬೇರೆ ತೋಜಿದಾನಾಗ ಅಬ್ಬೆ ಆಯ್ಕೆ ಪ್ರಶ್ನೆ ಅಡಿಕೆ ದಾನಾಗ ಅವು ದೈವ ಇಡೀ ಪ್ರವೇಶ ಆತಂಡು ಅಂದದು ಅಂಚ ಅಕ್ಕಲ್ ಅಲ್ಪ ಪ್ರಾರ್ಥನೆ ಮಲ್ತೊಂದು ಬೇರೆಗೆ ಈ ಒಂದು ಹೆಂಗನ ಕನಟ್ಟು ತೋಜುನ ಒಂದು ಹತ್ತು ನೀಕು ಒಂದು ನೆಲೆಯಾರೆ ಯಾನು ಸಾನ್ನಿಧ್ಯವನ್ನು ಒದಗಿಸಬೆ
ಎನ್ನ ಉನ್ಪುನ ಬಟ್ಟಲನ್ನು ಕರದು ನಿಕ್ ಮುಗ ಮಲ್ತದ್ದು ನೇಮ ಕೊರಪೆ ಅಂತ ಪಂಡದು ಪ್ರಾರ್ಥನೆ ಮಲ್ತೊಂದು ಬರಿಗೆ ಅಂಚ ಆ ದೈವ ಅವಳು ಬೂಡುಡು ನೆಲೆ ಹಾಪುಂಡು ಅವೇ ಆ ಬೂಡುಡು ಪಟ್ಟದ ಇಂದು ಅದು ನೆಲೆ ಅಬ್ಬೆಜಲ ಏನು ಅನ್ಪುನ ಪುದಾರ್ಡು ಪಟ್ಟದ ದೈವ ಅದು ನೆಲೆ ಹಾಪುಂಡು ಅಂಚೆ ಬತ್ತ ನಾವು ಆ ದೈವ ಅಲ್ಪರ್ದ ಬುಕ್ಕ ಗ್ರಾಮ ಸಂಚಾರ ಗುಪ್ಪಿದಾಡು ಅಂಚ ಸಣಂಗಲಡು ಬೊಳಿಕಲಡು ಬತ್ತನ ಅಂಚಿನ ದೈವ ಹಿಡಿದು ಬುಕ್ಕ ಕುಂಜಾಡಿಗೆ ಬತ್ತದು ಕುಂಜಾಡಿಡು ಈತ ಕುಂಜಾಡಿ ಮೊಟ್ಟುಂದು ಅನ್ಪುನ ಅಲ್ಪ ಉಂತದು ಮುಲ್ಪ ಹಿಡ್ದು ದೃಷ್ಟಿಪಾಡುಂಡು ಆ ಕುಂಜಾಡಿ ಮುಟ್ಟು ಅವಳು ಉಂತನ ಜಾಗೇನೆ ಈತೆ ಮಾರ್ಗಸ್ಥಾನ ಮೂಲಸ್ಥಾನ ಒಂದು ಪನ್ಪುನ ಅವಳು ಮೂಲಸ್ಥಾನಡು ಅವಳು ನೆಲೆ ಐನ ಅಲ್ಪಡ್ದು ದೃಷ್ಟಿ ಪಾಡ್ದು ಮೂಲು ಕುಂಜಾಡಿ ಭಂಡಾರ ಸ್ಥಾನವನ್ನು ಐನ ಸ್ವಾಧೀನ ಗುದೆ ತೊಂಡು ಅಂಚ ಸ್ವಾಧೀನ ಗುದೆ ತೊಂದು ಅಲ್ಪ ಭಂಡಾರ ಸ್ಥಾನ ಐಡ್ದು ಬುಕ್ಕೋ ಬಂಬಿಲಡ್ ಪದ್ಯಾಣ ಬುಕ್ಕೋ ನಮ್ಮ ಪರಣದ ಗಡಿಕಟ್ಟೆ ಮೂಲೆಪೂರ ಐನ ಒಂದೇನು ಐನ ನೆಲೆನು ಐನ ಸಾನ್ನಿಧ್ಯವನ್ನು ನಿರೂಪಿಸಬುಂಡು ಅಂಚೆ ನೆಲೆ ಐನ ದೈವ ಅಬ್ಬೆಜಲೆ ಈ ಅಬ್ಬೆಜಲೆಗೆ ಅಪ್ಪಗ ಬಳ್ಳಾಕಲ್ ಮಲ್ತನ್ನ ಪ್ರಾರ್ಥನೆ ಪ್ರಕಾರನೇ ದಾದಾಪುಂಡು ಪಂಡ ಈ 4 ಗ್ರಾಮಡು ಅವೇ ಒಂಜಿ ದೇವಸ್ಥಾನಲ ಇಜ್ಜಿ ದೇವರಾಪುನ್ಲ ದೈವ ಆಪುನ್ಲ ಅವೇ ಗ್ರಾಮ ದೈವ ಅಬ್ಬೆಜಲೆ ಏನು ಪನ್ಪುನ ಪ್ರತೀತಿ ಆ ಪೊರ್ತುಡು ದೇವಂತಡ್ಕ ಅನ್ಪುನ ಜಾಗೆಡು ದೇವಿನ ಆರಾಧನೆ ಮಲ್ಪುನ ಬ್ರಾಣೆರು ಅಲ್ಪ ಇತ್ತರು ದೇವ ಅಲ್ಪ ಒಂಜಿ ಎಲ್ಲಿಯ ದೇವಸ್ಥಾನವನ್ನು ಇತ್ತಂಡು ಆ ದೇವಿನ ಆರಾಧನೆ ಮಲ್ಪನಾಡಿಗೆ ಪೋದು ಅಲ್ಪ ಪ್ರಾರ್ಥನೆ ಮಲ್ತೊಂಡು ಅಬ್ಬೆಜಲೆ ಮುಲ್ಪಡ್ದು ಈ ಪೋಡ್ ನಿಕ್ಕ ಸರಿಯಾಯಿನ ಬೇತೆ ಜಾಗೆನಿ ಅನ್ನು ತೊಯ್ಪಬೆ ಅವಳು ನಿಕ್ಕ ರಕ್ಷಣೆಗೆ ಅನ್ಲ ಉಂತಬೆ ಅಂಚಾದು ಈ 4 ಗ್ರಾಮದ ಪೂರ್ಣ ಅಧಿಕಾರನು ಎಂಕು ಕೊರಡು ಪಂಡದು ಕೇಂದ್ರದ ಆ ಅಧಿಕಾರನು ದೆತ್ತೊಂದು ಮೂಲು ಗ್ರಾಮ ದೈವ ಅಬ್ಬೆಜಲೆ ಒಂಜಿ ಕಾರ್ಣಿಕದ ದೈವ ಅದು ದೇವರಾಪುನ್ಲ ದೈವ ಆಪುನ್ಲ ಯಾನೆಂದು ಅನ್ಪುನ ಒಂಜಿ ಪ್ರತೀತಿಡು ಮೂಲು ಉವೇ ಒಂಜಿ ದೇವಸ್ಥಾನ ಇದ್ದಂದೆ ಇನಿ ಆರಾಧನೆ ಮಲ್ತೊಂದು ಈ ಗ್ರಾಮಸ್ಥರು ಉಳ್ಳೇರು ಇನಿ ಬಂಬಿಲಡ್ ಇತ್ತೆಲ ಅಬ್ಬೆಜಲಯನ ನೇಮ ನಡಾವಳಿ ನಡತೊಂದುಂಡು ಆಂಡ ಕಾರಣಾಂತರಡು ಎಂಕಲ್ನ ಕುಂಜಾಡಿಡು ಉಂತುದು ಒಂಜಿ 78 ವರ್ಷ ಆಂಡು ಇತ್ತೆ ಮಾತ ಎಂಕಲ ಕುಟುಂಬಿಕರು ಬಂಧುಲು ಪೂರ ಸೇರೊಂದು ಐಕೆ ಒಂಜಿ ಸರಿಯಾಯಿನ ನೆಲೆ ಮಲ್ತದು ಐನು ಒಂಜಿ ಸಮರ್ಪಕವಾದ ವಿನಿಯೋಗಲೇನು ಮಲ್ಪೊಡು ಅನ್ಪುನ ಉದ್ದೇಶಡು ಸೇರಿದು ಇನ್ನೇನು ಪ್ರಯತ್ನ ಮಲ್ತೊಂದುಲ್ಲ ಇಂದು ಎಂಕಲ್ನ ಗ್ರಾಮದೈವ ಅಬ್ಬೆಜಲನ ಇತಿಹಾಸ ಅಂಡ ಅಂಚನೆ ಎಂಕಲ್ನ ಧರ್ಮದೈವ ಪಿಲಿಭೂತ ಪಿಲಿಚಾಮುಂಡಿನ ಪಂಡ ಎಂಕಲ್ನ ಕುಟುಂಬ ಇಡೇ ಬರ್ಪುನೆಗೆ ದುಂಬು ಎಂಕಲ್ನ ಆದೂರು ಪನ್ಪೇರು ಆದೂರುಡ್ದು ಎಂಕಲ ಇಂಚಿ ಬತ್ತನಕಲ್ ಪನ್ಪುನವು ಪ್ರತೀತಿ ಆದೂರುಡ್ದು ಬನ್ನಗನೆ ಎಂಕಲ್ನೊಟ್ಟಿಗೆ ಬತ್ತನವು ಎಂಕಲ್ನ ಧರ್ಮದೈವಲ ಎಂಕಲ್ನ ಪರಿವಾರ ದೈವಲ ಧರ್ಮದೈವ ಪಿಲಿಚಾಮುಂಡಿ ಐತೊಟ್ಟಿಗೆ ಪರಿವಾರ ದೈವಲು ಜಾವತೆ ವರ್ಣರ ಪಂಜುರ್ಲಿ ಕಲ್ಲುರ್ಟಿ ಬುಕ್ಕ ಕುಳೆಮಾನಿಗ ಪನ್ಪುನ ಒಂಜಿ ದೈವಿಕ ಶಕ್ತಿ ಅಂಚನೆ ಬುಕ್ಕೊಂಜಿ ದೈವ ಎಂಕಲೆಗೆ ಮೂಲು ಬತ್ತ ನೆಲೆ ಆಯ್ನ ಒಂದು ಪಂಡ ಬಬ್ಬರಿಯೆ ಈ ಬಬ್ಬರಿಯಾಗಲ ಒಂಜಿ ಇತಿಹಾಸ ಉಂಡು ಎಂಚಿನ ಪಂಡ ಬಬ್ಬರಿಯ ದೈವ ಅಂತ ಪನ್ಪುನವು ಒಂಜಿ ಬಂಜಿನ ಪೊಂಜವು ಶಂಬು ಕೊಡ್ದು ಕುಂಜಾಡಿಗೆ ಬಂದಾಗ ಎಡ್ಡೆ ಮುಂಚಿದೊಟ್ಟಿಗೆ ಅವು ಇಡೇ ಬತ್ತನದು ಅನ್ಪುನ ಸುದ್ದಿ ಎಡ್ಡೆ ಮುಂಚಿ ಸಾಧಾರಣ ನಮ್ಮ ಬಬ್ಬರ ಕಾಡು ಅನ್ಪುನ ಈ ಬಬ್ಬರ ಕಾಡು ಅನ್ಪುನ ಪ್ರದೇಶಕ್ಕೆ ಬಂದಾಗ ಅಲ್ಲಿಗೆ ಅವಳು ಅವು ದಿನಾದು ಐನ ಅಲ್ಪ ದಕ್ಕ ಬೇರೆ ಅಲ್ಪನೇ ಅವು ನೆಲೆ ಹಾಪುಂಡು ಅಂಚೆ ಅಡೆಗೆ ಇತ್ತೆಲ್ಲ ಬಬ್ಬರ ಕಾಡಿಂದ ಪುದಾರು ಆ ಬಬ್ಬರಿಯಾಗ ಮೂಲು ನೇಮ ನಡಾವ್ ಎಲ್ಲ ದುಂಬು ನಡತೊಂದಿತ್ತನಿಗೆ ಈ ನೇಮ ನಡಾವಲ್ಲಿ ನಡತೊಂದಿಪ್ಪನಾಗ ಐಕಲೊಂಜಿ ಇತಿಹಾಸ ಐಕಲೊಂಜಿ ಕತೆ ಪಂಡೊಂದು ಇತ್ತೇರಿ ಎಂಕಲ್ನ ಹಿರಿಯಾಕಲು ದಾದ ಪಂಡ ಅಬ್ಬೆಜಲಯನ ನೇಮಲ ಬಬ್ಬರಿಯನ ನೇಮಲ ಅಬ್ಬೆಜಲ ಬಬ್ಬರಿಯೆಲ್ಲ ಒಟ್ಟಿಗೆಲ್ಲ ಹಾಕೋದಂತ ಹೊರತುಡು ಜನಕುಲು ಪೂರ ಹೆಚ್ಚಾದ ಬಬ್ಬರಿಯನ ಅಡೆಗೆ ಪಾಯರ ಹಸುರು ಮಲ್ತರಿಗೆ ಆ ಹೊರತುಡು ಅಬ್ಬೆಜಲೆ ಪೋದು ಬಬ್ಬರಿಯನ ಮಣಿನು ಒಯ್ತದು ಇತ್ತೆಲ್ಲ ಅಬ್ಬೆಜಲಯನ ಕೈಟುಲಯನ ಮಣಿ ಅವು ಬಬ್ಬರಿಯನ ಮಣ್ಣಿಂದೇ ಪನ್ಪೇರು ಆ ಮಣಿನು ಒಯ್ತದು ನಿಕ್ಕನ ಮುಲ್ಪ ಕುಲ್ಲುದಿ ಪಟ್ಟ ತಂಬಿಲ ಮಾತ್ರ ನಿಕ್ಕುಲ್ಲಾಯನೆ ನೇಮ ನಡಾವಳಿ ಇಂಚಿನ ಒಯ್ತನಲ್ಲ ಅವು ಎಂಕ್ ಮುಲ್ಪದ ಅಧಿಕಾರ ಅಂತ ಪಂಡದು ಐದು ಬಬ್ಬರಿಯಾಗ ಆಪುನ ನೇಮಲ್ಲ ಉಂತ ಐನ ದೈವ ಅಬ್ಬೆಜಲ ಏನು ಪನ್ಪುನವು ಎಂಕಲ್ನ ಹಿರಿಯಾಕಲು ಪಂಡ ಇಂತನ ಕತೆ ಅಂಚನೆ ಬುಕ್ಕೊಂಜಿ ಎಂಕಲ್ನ ಬುಕ್ಕೊಂಜಿ ದೈವ ಎಂಚಿನ ಪಂಡ ಜಾಗೆದ ಕಲ್ಲುರ್ಟಿ ನೋಡದು ಜಾಗೆದ ಕಲ್ಲುರ್ಟಿ ಮಂಡ ಅವಲ ಕೈಕಾರಡದ ಬತ್ತನ ಒಂದು ಮನ್ಪುನವು ಸುದ್ದಿ ಅಂಚೆ ಈತ ದೈವ ವರ್ಷಡು ಒಂಜಿ ಮೂಜಿ ನಡಾವಳಿಲು ದುಂಬು ವಾರಿ ವಿಜೃಂಭಣೆ ನಡತೋ ಈತನಿಗೆ ಕಾರಣಾಂತರಡು ಅವು
ಪಂಡ ಮೂಜಿ ನಡಾವಳಿ ಪಂಡ ಒಂಜಿ ಕಂಡದ ಗೋರಿದ ನೇಮ ಬುಕ್ಕ ಪರ್ಬದ ನೇಮ ಬುಕ್ಕ ಕಾಲಾವಧಿದ ನೇಮ ಈ ಮೂಜಿ ವರ್ಷೋಡು ಮೂಜಿ ಸರ್ತಿ ನೇಮ ನಡ್ತೊಂದಿತ್ತನಿಗೆ ದುಂಬು ಅವಲ ಬಾರಿ ವಿಜೃಂಭಣೆಡು ಪಂಡ ಎಂಕಲೆಗೆ ಮೂಲೆಂಚಿನ ಪಂಡ ಕಂಡ ಕಂಬಳದ ಕಂಡ ಪಂಡ ಪೂಕರ ಇದ್ಯಾನ್ಲ ಪೂಕರದ ಕ್ರಮೊಟ್ಟೆ ನಾಗಣಿಪು ನಾವು ಪ್ರತಿಯೊಂಜಿ ವಿಚಾರಲ್ಲ ಬಂಬಿಲಡು ಎಂಚ ನಡತೊಂದಿತ್ತಂಡ ಅಂಚನೆ ಮೂಲ ಬಾರಿ ವಿಜೃಂಭಣೆಡು ನಡತೊಂದಿತ್ತನಿಗೆ ಎಂಕಲ್ನ ಬುಕ್ಕೊಂಜಿ ವಿಶೇಷ ಅಂಚಿನ ಒಂದು ಪಂಡ ಬಂಬಿಲ ಕುಂಜಾಡಿನ ಪಂಡ ಒಂದು ಬಾರಿ ಅನ್ಯೋನ್ಯತೆಡಿತ್ತನ ಒಂಜಿ ಕುಟುಂಬ ಪಂಡ ಎಂಕಲೆಗೂ ಒವೇ ಒಂಜಿ ಕಾರ್ಯಕ್ರಮ ನಡಪಡುನಿತ್ತನ ಬಂಬಿಲ ದಕ್ಕಲ್ಬೋಡು ಬಂಬಿಲ ದಕ್ಕಲ್ ನಾವು ಒವೇ ಒಂಜಿ ಕಾರ್ಯಕ್ರಮ ಕುಂಜಾಡಿ ದಕ್ಕಲ್ಬೋಡು ಇದ್ಯಾಂದೆ ಒವೇ ಒಂದು ನಡಪುಜಿ ಮೂಲು ಅಬ್ಬೆದೆಲ ಏನ ಅಂದು ಎಂಚಿನದೊಂಡ ಕಟ್ಟೆ ಎಂಚಿನದೊಂಡ ಮೂಜಿಲ್ಲ ಮಧ್ಯಸ್ಥೇರು ಅಂದು ಪಂಡ ಒಂಜಿ ಕುಂಜಾಡಿ ಬುಕೊಂಜಿ ದೇಂತಡ್ಕ ಬುಕೊಂಜಿ ಬಂಬಿಲ ಈ ಮೂಜಿ ಮನೆತನದ ಪಾರಿಫಲಯದ ದೈವೊಂದೇ ಆ ಬೆಜಲಾಗ ಪುದಾರು ಈ ಮೂಜಿ ಮನೆತನದಾಕಲು ಸೇರಿದು ಈ ದೈವಗೂ ಒವೇ ನೇಮ ನಡಾವಳಿ ಒವೇ ಮುಲ್ಪದ ತೀರ್ಮಾನ ಈತನದಿತ್ತಲ್ಲ ಈ ಮೂಜಿ ಮಧ್ಯಸ್ಥರನ್ನು ದೀದ ಆಪುನ ಒಂದು ಬಂಡದು ದುಂಬುಡುದು ನಮ್ಮ ಎಂಕಲ ಹಿರಿಯಾಕಲ್ ಪಂಡದು ಬಂಡ ಎಂಕಲ್ನ ಕಾಲಘಟ್ಟ ಗಾನ ಗದಾನ ಆತನ ಪಂಡ ಮುಲ್ಪ ನಡಪನಂಚಿನ ನೇಮ ನಡಾವಳಿಲು ಪೂರ ಉಂತುದು ಬೋದಿತ್ತಂದು ಪಿರ ಸಾಧಾರಣ ಒಂದು 78 ವರ್ಷೋಡದು ಬುಕ್ಕ ಉಂತುದು ಪೋಯ್ನೇನು ಪಿರ ಮಲ್ಪೋಡು ಅನ್ಪುನ ಮಾತಾರಿನ ಮನಸ್ಸಡಿತ್ತಿಲ್ಲ ಕಾರಣಾಂತರಡು ಎಂಕ್ಲೆ ಹಿಡ್ದವು ಸಾಧ್ಯ ಆಯ್ಜಿ ಇತ್ತೆ ಐಕೊಂಜಿ ಕಾಲ ಕೂಡುದು ಬರ್ತದುಂಡು ಮಾತೆರ್ಲ ಒಗ್ಗಟ್ಟಾದು ಎಂಕ್ಲ ಕುಟುಂಬದಕ್ಕಲು ಬಂಧುಲು ಪೂರ ಸೇರಿದು ಐಕೊಂಜಿ ಸರಿಯಾಯಿನ ನೆಲೆ ಕೊರದು ಒಂಜಿ ಪೊರ್ಲುಡು ಮಾತೆರ್ಲ ಸೇರಿದು ಆವೋಡು ಪಂಡದಿತ್ತೆ ಬರ್ಪುನ 21 ಒಂಜಿ 21 ಎಂಕಲ್ನ ವಾಸ್ತು ಹೋಮ ಪೂರ ಶುರು ಆಪುಂಡು ಒಂಜೆಗೆ ಪ್ರತಿಷ್ಠೆ ಒಂಜೆಗೆ ಕತ್ತಲೆಡ್ದು ರಡ್ಡೆಗೆ ಬಯ್ಯ ಮುಟ್ಟ ನೇಮ ನಡಾವಳಿ ನಡಪೆರಂಡು ಐನು ಪೂರೈತೆ ಮಾತೆರ್ಲ ಒಗ್ಗಟ್ಟಾದ ಮಾತೆರ್ಲ ಸೇರಿದು ಎಂಕ್ಲ ಮಲ್ತೊಂದುಲ್ಲ ಈ ವಿಚಾರವನ್ನು ತೆರಿಪಾರ ಯಾನು ಭಾರಿ ಖುಷಿ ಪಡೆಪೆ ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜುವೆಲ್ಲರ್ಸ್. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ